ನಮ್ಮ ದಾಲ ಖರ್ಚು ಮಲ್ಪಂದಿನಿ ಎಂಚ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಪಡಿ ಕೆನ್ನಗೊಂಥರ ವಿವಿಧಾದ ಪಾತಿರೊಂದುಲ್ಲೆ ಅಂತ ಅಂಡ್ ವಿಡಿಯೋನ ಕಡೆ ಮುಟ್ಟತುಲ್ಲೆ ಯಾ ನಿಕ್ಲೆಗ್ ಲಾಜಿಕಲ್ ರೀಸನ್ ಕೊರ್ಪೆ ಅಂಚನೆ ಕೆಲವು ಟಿಪ್ಸ್ ಎಲ್ಲ ಕೊರ್ಪೆ ನಿಕ್ಲು ಓಲಾಂಡಲ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪೋಡು ಪಂದು ಎನ್ನಿದಾರಂದಂಡ ಒಕ್ಕ ಯೂಟ್ಯೂಬ್ ಸ್ಟಾರ್ಟ್ ಆಲ್ರೆಡಿ ಮಲ್ತದಾರಂದಂಡ ಒಂದು ನಿಕ್ಲೆಗೆ ಹೆಲ್ಪ್ ಆಪು ನಿಕ್ಲೋಲೆ ಎನ್ನ ಚಾನೆಲ್ಗೆ ಫಸ್ಟ್ ಟೈಮ್ ಬೈದಿತ್ತಾರಂದಂಡ ಎನ್ನ ಪುದರ್ ನವೀನ್ ಕುಮಾರ್ ಪಂದು ಯಾನು ಕರಿನ 1 ವರ್ಷದಿಂಚ ಬೇತೆ ಚಾನೆಲ್ಡ್ ವ್ಲಾಗ್ಸ್ ಪೂರ ಪಾಡೊಂದುಲ್ಲೆ ಸೊ ಅಲ್ಪ ಯಾಂದ ಅದ ಮತ್ತೆ ಕಲ್ತೊಂದುಲ್ಲೆನ ಅವೇನು ಪೂರ ನಿಕ್ಲೆಗ್ಲ ಶೇರ್ ಮಲ್ತೊಂದು ಹೊಸ ಯೂಟ್ಯೂಬರ್ನಕ್ಲೆ ಒಂಜಿ ಹೆಲ್ಪ್ ಆಗ ಪಂಪಿನ ಕಾರಣ ಹತ್ರ ಯಾನು ಈ ಚಾನೆಲ್ ಸ್ಟಾರ್ಟ್ ಮಾಡ್ತದೆ ಮಾತೆಲ್ಲ ಎನ್ನಿನು ಒಂಜಿ ಯೂಟ್ಯೂಬ್ ಚಾಲು ಮಾಡ್ಪಡ್ಡ ಒಂಜಿ ಎಡ್ಡೆ ಕ್ಯಾಮರಾದ ಮೊಬೈಲ್ ಬೋರ್ಡು ಅತಂದ ಕ್ಯಾಮರಾ ಬೋರ್ಡು ಅಂಚ ಪಂಡದ ಎಣ್ಣೆಂದು ಉಪ್ಪೇರು ಸೊ ನಮ್ಮ ಅಂಚೆ ಎಣ್ಣೆಡೊಂದಿಜ್ಜಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಪರತ್ತನ ನಾರ್ಮಲ್ ಮೊಬೈಲ್ ಯಾವುದು ಯಾನು ಒಂದೇ ಮೊಬೈಲ್ ಸ್ಯಾಮ್ಸಂಗ್ ಮೊಬೈಲ್ ಶೂಟ್ ಮಾಡ್ತಿದ್ದೀನಿ ಫಸ್ಟ್ ಪೂರ ನಾರ್ಮಲ್ ಮೊಬೈಲ್ ನಂಗೆ ಕ್ಲಾರಿಟಿ ತಿಕ್ಕುಂಡು ಅಂಚದಲ್ಲ ಎಡ್ಡೆ ಫೋನು ಐಫೋನ್ ಆವಡು ಅದನ್ನು ಸ್ಯಾಮ್ಸಂಗ್ S25 ಆವಡು ಎಡ್ಡೆ ಕ್ಲಿಯರ್ ಬರ್ಕೊಂಡು ಅದನ್ನು DSLR ಕ್ಯಾಮರಾ ಬೋರ್ಡ್ ನೆನಪೊಂದಿಜ್ಜಿ ನಮ್ಮೊಂದು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪಲಾಗ ಒಂಜಿ ಮೊಬೈಲ್ ನಂಗೆ ಶೂಟ್ ಮಾಡ್ತಾರೆ ಮೊಬೈಲ್ ಇತ್ತು ನಾನು ಕ್ಯಾಮರಾ ಇತ್ತು ನಾನು ಸೊ ಶೋ ಕೂಡ ವೀಡಿಯೋ ಮಲ್ಪೊಲಿ ಇಟ್ ಸೊ ನಿಖಲ್ನ ಇತ್ತಿನ ಕ್ಯಾಮರಾನು ಯೂಸ್ ಮಾಡ್ತಂದು ಒಂಜಿ ಸೋಕ್ ಆದ ಕ್ಲೀನ್ ಆದ ಒಂಜಿ ವೀಡಿಯೋ ಮಲ್ತದ್ದು ಅದನ್ನು ಅಪ್ಲೋಡ್ ಮಲ್ಪಲಿ ಜನಕುಲು ನಮ್ಮ ವಿಡಿಯೋ ವೈಟ್ ಮಲ್ತದ ಕ್ಯಾಮರಾ ಮಲ್ತದನ ಮೊಬೈಲ್ ಮಲ್ತದನ ಅವುಪುರ ತೂಪುಜಿರ ನಮ್ಮ ಕಂಟೆಂಟ್ ಎಡ್ಡೆತ್ತನೆ ಜನಕುಲು ಅವೇನು ಲೈಕ್ ಮಲ್ಪೇರು ನಮ್ಮ ವಿಡಿಯೋ ಮಲ್ಪನಾಗ ಸುರುಕು ನಮ್ಮ ಕಂಟೆಂಟ್ ನಿತ್ತು ಒಂಚೂರು ಗಮನ ಕೊರೋಡು ಒಂಜಿ ನಮ್ಮ ಮಲ್ಪನ ವಿಡಿಯೋಡು ದಾದಂಡ ಒಂಜಿ ಇನ್ಫಾರ್ಮೇಷನ್ ಉಪ್ಪೋಡು ಇನ್ಫಾರ್ಮೇಟಿವ್ ಆದಿತ್ತಂದಂಡ ಜನಕುಲು ಅವೇನು ಲೈಕ್ ಮಲ್ಪೇರು ಅದನ್ನ ಒಂಜಿ ಎಂಟರ್ಟೈನ್ಮೆಂಟ್ ಆದುಪೋಡು ಅಂಡ ಜನಕುಲು ಅಂತ ಖುಷಿ ಆಪೇರು ತೂದು ಆ ಮಕ್ಕಳನ್ನ ವಿಡಿಯೋ ಎಡ್ಡೆ ಆವೊಂದುಂಡು ಬಂದು ಅದನ್ನ ನಮ್ಮ ದಂಡ ಟೀಚಿಂಗ್ ಮಲ್ಪೋಡು ನಂಗೆ ಗೊತ್ತಿತ್ತು నేను ಕಲ್ಪೋಡು ಎಂಚ ಕುಕ್ಕಿಂಗ್ ದಾಡು ಅದನ್ನ ಬೇತದಲ್ಲ ನಂಗೆ ಓವಂಡ ಸ್ಕಿಲ್ ಗೊತ್ತಿತ್ತನಲ್ಲ ಅವೇ ನಮ್ಮ ವಿಡಿಯೋದ ಮುಖಾಂತರ ತುಚ್ಪೊಂದಿತ್ತನ ನಮ್ಮ ಜನಕುಲು ಲೈಕ್ ಮಲ್ಪೇರು ಒಕ್ಕಡೆ ಒಟ್ರಾಸಿ ನಮ್ಮದು ಅದೆಲ್ಲ ವಿಡಿಯೋ ಮಲ್ತು ಪಾಡೋಣದ ಅದಕ್ಕೆ ನಮ್ಮ ಜನಗಳನ್ನ ಲೈಕ್ ಮಲ್ಪೇರು ಎಲ್ಲ ಲೈಕ್ ಮಲ್ಪುಜೇರು ಸೊ ನಮ್ಮ ಕೊರ್ಪಿನ ಕಂಟೆಂಟ್ ಇನ್ಫಾರ್ಮೇಟಿವ್ ಎಂಟರ್ಟೈನ್ಮೆಂಟ್ ಒಕ್ಕೊಂಚೂರು ಖುಷಿ ಆಗ್ಲಕ್ ಮಂತ್ ಕೊರಡಾಪಲ ನಮ್ಮ ಸುರುಕ್ಕೆ ಯೂಟ್ಯೂಬ್ ಕಾಸು ಬರ್ಪುಂಡು ಪಂಡದು ನಮ್ಮ ಬೇಲೆ ಇತ್ತಿನ ಬೇಲೆನ ಬುಡ್ದು ಚಲೋ ನನ್ನ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಪೆ ಯೂಟ್ಯೂಬ್ ಅರ್ನಿಂಗ್ ಆಪುಂಡು ಪಂಡದು ಎಲ್ಲ ಬೇಲೆ ಬುಡ್ದು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತಾರೆ ಪೋಯರ ಬಲ್ಲಿ ದಯಂದು ಪಂಡ ನಮ್ಮ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತದೆ ಯೂಟ್ಯೂಬ್ ಸುರುಕ್ಕೆ ಕಾಸು ತಿಕ್ಕುಜಿ ನಂಗೆ ಕೊಂಜಿ ಫಸ್ಟ್ ಟಾರ್ಗೆಟ್ ಉಪ್ಪುಂಡು 1,000 ಸಬ್ಸ್ಕ್ರೈಬರ್ ಬೊಕ್ಕ 4,000 ವಾಚ್ ಅವರು ಇನ್ನು ಮಸ್ತ್ ಟೈಮ್ ತೆತ್ತೊಂಡು ಹೊರವರ ಲಕ್ಕೀಲಿ ಬೇಗಲ ಹಾಕೊಂಡು ನಮ್ಮ ವೀಡಿಯೋ ಪೂರ ವೈರಲ್ ಆನಂದಂಡ ವೈರಲ್ ಆಯ್ಜಿಂದಂಡ ಈಗ ಮಸ್ತ್ ಟೈಮ್ ತೆತ್ತೊಂಡು ಸೊ ನಮ್ಮ ಬೇಲೆ ದೊಟ್ಟಿಗೆ ಒಂದೇನು ಮಂತೊಂದು ಪೋಡು ಒಂಜಿ ಬೇಲೆ ಬುಡುಪಿನ ಸ್ಥಿತಿ ಏಪ ಬರ್ಕೊಂಡು ಬಂಡ ನಂಗೆ ಕೊಂಚ ಇಟ್ಟು ಮಸ್ತ್ ಅರ್ನಿಂಗ್ ಆವೊಂದುಂಟು ತಿಂಗಳು ಒಂಜಿ ನಮ್ಮ ಏತು ಬೇನೊಂದುಲ್ಲ ಆಯ್ತು ಒಂಜಿ 3/2% ನೆಂಕ್ಲಿ ಇಂದಿಟ್ಟು ಬರ್ಪುಣದು ಇತ್ತಂದಂಡ ನಮ್ಮ ಬೇಲೆ ಬುಡ್ದು ಫುಲ್ ಟೈಮ್ ಮಂತಾರೆ ಪೋಲಿ ಆಯ್ತು ಬೊಕ್ಕೊಂಜಿ ಟಿಪ್ಸ್ ದಾದ ಪಂಡ ನಮ್ಮ ಸುರುಕ್ಕೆ ಕಾಸು ಕೊರ್ದು ಅವು ಸಾಫ್ಟ್ವೇರ್ಲದೆ ತೊಂದು ಎಡಿಟ್ ಮನ್ಪೆರ ಪೋಪಿನ ಬುಡ್ಚಿ ಇದಾಯ ಪಂದಂಡ ಸುರುಕ್ಕೆ ನಮ್ಮ ಕಾಸು ಕೊರ್ದು ಪೂರ ಎಡಿಟ್ ಮನ್ಪೆರ ಪೋಯಿಂದನ ನಂಗೆ ಖರ್ಚೆ ಆವೊಂದು ಪೋಪುಂಡು ನಮ್ಮ ವೀಡಿಯೋಗೆ ಏತು ವ್ಯೂಸ್ ಬರ್ಪುಂಡು ನಂಗೆ ಗೊತ್ತುಜಿ ಐಟದಲ್ಲಿ ಅರ್ನಿಂಗ್ ಆಪುಂಡು ಗೊತ್ತುಜಿ ಸೊ ನಮ್ಮ ಐನಾತ್ ಫ್ರೀ ಸಾಫ್ಟ್ವೇರ್ ಉಂಡು ಅವೇನು ನಮ್ಮ ಯೂಸ್ ಮನ್ಪೊಡು ಇತ್ತೆ ನಮ್ಮ ಮೊಬೈಲ್ ಇನ್ಶಾಟ್ ಉಂಡು ಅಂಚನೆ VN ಉಂಡು ಅವೇನು ಪೂರ ಏತು ನಮ್ಮ ಬೇತೆ ಆ್ಯಪ್ಸ್ ಉಂಡು ಅವೇನು ಪೂರ ನಮ್ಮ ತೂಡು ಐಟು ವೈಟ್ ಪೂರ ನಂಗೆ ಸುಲಭ ಹಾಕೊಂಡು ಈಸಿ ಹಾಕೊಂಡು ವೀಡಿಯೋ ಎಡಿಟ್ ಮಾಡ್ತಾರೆ ಐಟ್ ಮಂತ್ ನಾರ್ಮಲ್ ವೀಡಿಯೋ ಎಡಿಟಿಂಗ್ ಮಂತದ್ದು ಪಾಡೊಂದು ಪೋಡು ಫ್ರೀ ಆ್ಯಪ್ ಉಡ್ಲ ಎಡಿಟ್ ಮಲ್ತಿನ ವೀಡಿಯೋಸ್ ಪೂರ ಸೋಕೆ ಆ್ಯಪ್ ಉಂಡು ಅಡ್ಡೆಲ್ಲ ಕಾಸು ಕೊಡ್ತೀನಂಟು ಕೆಲವೊಂಜಿ ಫೀಚರ್ಸ್ ಜಾಸ್ತಿ ಇಪ್ಪುಂಡು ನಮ್ಮ ಕೆಲವು ಐಟ್ ಪೂರ ಪಾಡ್ರೆ ಆ್ಯಪ್ ಉಂಡು ಅವೇನು ಪೂರ ನಂಗೆ ಪಾಡ್ರೆ ಆ್ಯಪ್ ಜಿಂದು ಅಡ್ಡ ಸ್ಟಾರ್ಟಿಂಗ್ ಅವು ಪೂರ ಬೋರ್ಡ್ ಉಂದಿಜಿ ನಮ್ಮ ಕಂಟೆಂಟ್ ಮಿತ್ತೆ ಫೋಕಸ್ ಮಾಡ್ಕೊಂಡು ಎಡಿಟಿಂಗ್ ಆದ್ಮೇಲೆ ವಿಷಯ ಆಪುಜಿ ನಮ್ಮ ಕಂಟೆಂಟ್ ಸೋಕಿತ್ತನ ಎಡಿಟಿಂಗ್ ಎಂಚ ಇತ್ತನಲ್ಲ ಜನಗಳು ತೂಪೇರೆ ಸೊ ಮಸ್ತ್ ಐಟ್ ದಿಂಜ ಓಡೊಂದು ಇಜ್ಜಿ ನಾರ್ಮಲ್ ಎಂಚಿನ ನಮ್ಮ ಶೂಟ್ ಮಾಡ್ತದ ಅವೇನೇ ಪಾಡ್ದು ಬುಂಡಲ್ಲ ಯಾವುದು ಸೊ ಫ್ರೀ ಆ್ಯಪ್ಸ್ ನಮ್ಮ VN ಆಂಡು ಇನ್ಶಾಟ್ ಆಂಡು ಅಂಚನೆ ಫಿಲ್ಮೋರಲ್ ಉಂಡು ಸೊ ಅವೇನು ಪೂರ ನಮ್ಮ ಯೂಸ್ ಮಾಡ್ಕೊಳ್ಳಿ ಒಕ್ಕ ನಮ್ಮ ಅವೇನೊಂದು ಎಣ್ಣೆಡು ಒಂದಿಜ್ಜಿ ನಮ್ಮ ಕಾಸು ಕೊರ್ದು ಎಡ್ಡೆ ಆ್ಯಪ್ ಮಂತಂದನೇ ವೀಡಿಯೋ ಎಡಿಟಿಂಗ್ ಎಡ್ಡೆ ಅವು ಬೊಕ್ಕ ಮಸ್ತ್ ವ್ಯೂಸ್ ಬರು ಪಂದು ಎಣ್ಣೆಡು ಒಂದಿಜ್ಜಿ ವ್ಯೂಸು ನಾರ್ಮಲ್ ವೀಡಿಯೋಗಳ ಬರ್ಪೊಂಡು ಬಟ್ ಸ್ಟಾರ್ಟಿಂಗ್ ಫ್ರೀ ಆ್ಯಪ್ನೇ ಯೂಸ್ ಮನ್ಪ್ಲೆ ವೀಡಿಯೋ ಎಡಿಟಿಂಗ್ ಒಂದು ಟೈಮ್ ಕೊರಲೆ ಸೋಕ್ ಮಲ್ತೇವೆ ಎಡಿಟಿಂಗ್ ಮನ್ಪ್ಲೆ ಬೊಕ್ಕ ನಮ್ಮ ಸುರುಟು ಕ್ವಾಂಟಿಟಿಗೆ ಜಾಸ್ತಿ ಫೋಕಸ್ ಮಾಡ್ಬೋದು ಕ್ವಾಂಟಿಟಿ ಪಡ ನಮ್ಮ ಏತ್ ವೀಡಿಯೋ ಅಪ್ಲೋಡ್ ಮಲ್ಪಂದು ಏತ್ ವೀಡಿಯೋ ಮಂತದ್ದು ಅಪ್ಲೋಡ್ ಮಲ್ಪಂದು ಬೊಕ್ಕ ಕ್ವಾಲಿಟಿ ಒಂಚೂರು ಅಂಚಿಂಚಾಟಲ್ಲ ಮಲ್ಲೆಜ್ಜಿ ಒಂದು 5 ಪನ್ಪೆ ಬಂದೆ ನಿಕ್ಲೆಗ್ ನನಂಜಿ ವೀಡಿಯೋ ಪಂಡಲ್ಲ ಎಕ್ಸ್ಪ್ಲೇನ್ ಮನ್ಪೋಯಾನು ನಿಕ್ಲೊಂಜಿ ಕಂಟೆಂಟ್ ಕ್ರಿಯೇಟರ್ ಆದ ಅಥವಾ ಯೂಟ್ಯೂಬರ್ ಆದ ನಿಕ್ಲೊಂಜಿ ವೀಡಿಯೋನ ಶೂಟ್ ಮಂತದ್ದು ಅವೇನು ಕ್ವಾಲಿಟಿ ಎಡ್ಡೆಜ್ಜಿ ಬಂದು ನಿಕ್ಲು ವೇಟ್ ಮಂತದ್ದು ಮಸ್ತ್ ಡಿಲೇ ಮಂತಾಡದಲ್ಲ ಪ್ರಯೋಜನ ಇಜ್ಜಿ ಸೊ ಕ್ವಾಲಿಟಿ ಉಪ್ಪಡು ಎಂಚಿನನೇ ಅವಾರ್ಡು ಶೋಕ್ ಮಂತದರಂದಂಡ ಅವೇನು ನಿಕ್ಲು ಸೀದಾ ಅಪ್ಲೋಡ್ ಮಾಡ್ಕೊಡು ಅವೇನು ಜಾಸ್ತಿ ಕಾಪೆರ ಬಲ್ಲಿ ಸೊ ಏತ್ ಕಾತಂಡು ಆತ ನಂಗೆ ಲೇಟ್ ಹಾಕೊಂಡು ನಮ್ಮ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಕೊಂಡು ಜರ್ನಿ
ಜಾಸ್ತಿ ವೀಡಿಯೋ ಮಲ್ತದ್ದು ಜಾಸ್ತಿ ವೀಡಿಯೋ ಅಪ್ಲೋಡ್ ಮಲ್ತೊಂದು ಪ್ಲೇ ವಾರಗು ರಡ್ಡಿಜಿನ ಮೂಜಿ ವೀಡಿಯೋನ ಅಪ್ಲೋಡ್ ಮಲ್ತೊಂದು ಪ್ಲೇ ಸುರುಕು ಸ್ಟಾರ್ಟಿಂಗ್ ದಯಪಂಡ ನಂಗೆ ಅವಾಗ ಕ್ವಾಂಟಿಟಿ ಮುಖ್ಯ ಅಂಡ್ ಏತ್ ವೀಡಿಯೋ ಅಪ್ಲೋಡ್ ಮಂತ ಆತು ನಮ್ಮ ಯೂಟ್ಯೂಬ್ ಅಲ್ಗೋರಿದಮ್ಗೆ ಗೊತ್ತಾಪನು ನಮ್ಮ ವೀಡಿಯೋ ಪಾಡೊಂದುಲ್ಲ ಬಂದು ಸೊ ಅವು ಮಸ್ತ್ ಜನ ಕಡಪುರ ಶುರು ಮಾಡ್ಕೊಂಡು ಸೊ ಎಡ್ಡೆ ಕಂಟೆಂಟ್ ಮಂತದ್ದು ಅಪ್ಲೋಡ್ ಮಂತೊಂದೇ ಪೋಡು ಬೇತೆ ದಾಲ ಯೋಚನೆ ಮನ್ಪರ ಬಲ್ಲಿ ಸೊ ಏರಂಡೆಲ್ಲ ಪೊಸತ್ ಯೂಟ್ಯೂಬ್ ಚಾಲು ಮನ್ಪೋಡು ಪಂದ ನೆನೆತಿದ್ದ ಸೊ ನಿಕ್ಲಿಗೆ ವಾ ವಿಷಯದ ಬಗ್ಗೆ ವೀಡಿಯೋ ಮಲ್ಪೋಡು ಉಂಟು ಐತ ಬಗ್ಗೆ ಮಸ್ತ್ ವೀಡಿಯೋ ಮಂತ ಪಾಡೊಂದು ಪ್ಲೇ ಸುರು ಕೊಂತೆ ವ್ಯೂಸ್ ಪೂರ ಕಮ್ಮಿ ಬರ್ಕೊಂಡು ಬೊಕ್ಕ ಕೆಲ ವೀಡಿಯೋಸ್ಗೂ ವ್ಯೂಸ್ ಜಾಸ್ತಿ ಬರ್ಕೊಂಡು ಅಂಚೆ ಪೂರ ಅವಂದೇ ಪುಂಡು ಸೊ ದಾಲ ಮಂಡ್ಯ ವೆಚ್ಚ ಅನ್ಪೋಡು ನಿಜ ಎನ್ನ ವೀಡಿಯೋ ಸರಿಯಾದ ಜದನ್ನ ಅತನ ಎಂದಲ್ಲ ಮಂತಿನಟ್ಟು ತಪ್ಪುಂಡದನ್ನ ಅಂದ್ ಅಂಚೆ ಪೂರ ದಾಲ ಎಣ್ಣೆಡು ನಿಜಿ ಏತ ಆಪುಣ ಆತ ನಮ್ಮ ಟಿಪ್ಸ್ ಪೂರ ಕೊರೊಂದುಪ್ಪ ಆ ಟಿಪ್ಸ್ ಪೂರ ತೂವೊಂದು ನಿಕ್ಲು ಅಪ್ಲೋಡ್ ಮಂತೊಂದು ಪ್ಲೇ ಮೆಲಾನೆ ಗ್ರೋ ಆಪುಂಡು ಒರಾಣಿ ಗ್ರೋ ಆಪುಜಿ ಮೆಲಾನೆ ಗ್ರೋ ಅಂದು ಪೋಪುಂಡು ಎನ್ನೆಲ್ಲ ಒಂದು ಹೊಸ ಚಾನೆಲ್ ನಾನು 0 ಸಬ್ಸ್ಕ್ರೈಬರ್ದೇ ಸ್ಟಾರ್ಟ್ ಮಾಡ್ತೀನಿ ಸೊ ಒಂದೊಂದು ಹೊಸತ ಎಕ್ಸ್ಪೆರಿಮೆಂಟ್ ಮಲ್ತೊಂದುಲ್ಲ ನಾನು ಸೊ ಎನ್ನ ಒಂದು ಆಲ್ರೆಡಿ ಚಾನೆಲ್ ಉಂಡು ಸೊ ಒಂದು ಹೊಸ ಚಾನೆಲ್ ಸೊ ಒಂದೇ ತೊಟ್ಟಿಗೆ ನಾನು ನನ್ನ ವೀಡಿಯೋ ಪಾಡೊಂದು ಯೂಟ್ಯೂಬ್ದ ಟಿಪ್ಸ್ ಆ್ಯಂಡ್ ಟ್ರಿಕ್ಸ್ ಪೂರ ಕೊರೊಂದುಪ್ಪೆ ಸೊ ನನ್ನ ಈ ಚಾನೆಲ್ ಓಡೆ ಮುಟ್ಟಬಹುದು ಉಂಟು ನಮ್ಮ ತೂಕ ಸೊ ಏನು ಮಾತೈತೆ ಹೊಸತೆ ಸ್ಟಾರ್ಟ್ ಮಾಡ್ತೊಂದುಲ್ಲರ ಎನ್ನಟ್ಟಿಗೆ ಬರ್ರೆ ಮನಸ್ಸುಂಡ ಒಟ್ಟಿಗೆ ನಮ್ಮ ದುಂಬು ಪೋಯಿ ಮಾತೆಲ್ಲ ಒರಿಯೊರಿಯೋ ಪನೊಂದು ನಮ್ಮ ಚಾನೆಲನ್ನು ಗ್ರೋ ಮನ್ಪುಗ ಎಂಚಿನದೆಲ್ಲ ಬೋಡಿತ್ತನಲ್ಲ ನಿಕ್ಲು ಕಾಮೆಂಟ್ ಪಾಡೋಲಿ ನಾನು ಐತ ಬಗ್ಗೆ ವೀಡಿಯೋ ಮಲ್ತ ಪಾಡ್ವೆ ಬೊಕ್ಕ ಎಂಕ್ ಗೊತ್ತಿತ್ತೀನೇನು ಮಾತ್ರ ಅಂತೀರಿಪ್ಪ ಅವ ನಿಕ್ಲೆಗ್ ಸೊ ನಿಕ್ಲೆ ಗೊತ್ತಿದ್ದಿಂದಂಡ ಅವು ನಿಕ್ಲೆ ಕಲ್ತಿಲ್ಲ ಕಾಪುಡು ಸೊ ಏರಾಂಡಲ್ಲ ಚಾನೆಲ್ ಇಜ್ಜಂದಿನಕ್ಲು ಈ ವಿಡಿಯೋ ತಗೊಂಡಿತ್ತಂಡ ಎನ್ನೋ ಒಂದು ನಿಕ್ಲೆಗ್ ಮೋಟಿವೇಶನ್ ಅದ ಪಂಡ ನಿಕ್ಲು ಮಾತೆರ್ಲ ಏರ್ಲ ಅದು ಪಡ ಸ್ಟೂಡೆಂಟ್ ಅದು ಪಡ ಆತನ ಹೌಸ್ ವೈಫ್ ಆತನ ವರ್ಕಿಂಗ್ ಏರ್ ಇತ್ತನಲ್ಲ ನಿಕ್ಲೆಗ್ ಒಂಜಿ ಚೂರು ಟೈಮ್ ತಿಕ್ಕಂದಂಡ ವಾರೋಡು ಒಂಜಿ ದಿನ ರಜೆ ಹಾಕೊಂಡು ಐಟು ಒಂಜಿ 2-3 ಗಂಟೆ ತೆಗೆದು ನಿಕ್ಲು ಒಂಜಿ ವೀಡಿಯೋ ಮಂತದ ಅಪ್ಲೋಡ್ ಮಾಡ್ಲಿ ಇಂಚೆನೆ ವಾರಕ್ಕೆ ಒಂಜಿ ಅಪ್ಲೋಡ್ ಮಂತಂದು ಪೋಲೆ ಒಂಜಿ ಯೂಟ್ಯೂಬ್ ಕ್ರಿಯೇಟ್ ಮಂತದ್ದು ಅಪ್ಲೋಡ್ ಮಂತಂದು ಪೋಲೆ ಸೊ ಐಟ್ ನಿಕ್ಲೆಗ್ ಇತ್ತಂದಲ್ಲ ಬೊಕ್ಕಂಡಲ್ಲ ಒಂಜಿ ಏಪಂಡಲ್ಲ ಸಕ್ಸಸ್ ತಿಕ್ಕರ ಚಾನ್ಸ್ ಉಂಟು ನಿಕ್ಲ ಲಕ್ಕಿ ಎಡ್ಡೆತ್ತನ ಬೇಗನೆ ಸಕ್ಸಸ್ ತಿಕ್ಕರ ಚಾನ್ಸ್ ಉಂಟು ಒಂಜಿ ವೇಳೆ ಎನ್ನೆಲ್ಲ ಕಡೆಯಿಂದನಂತೆ ಮೆಲಾನೆ ಸಕ್ಸಸ್ ತಿಕ್ಕು ಪಂಡದು ನಿಕ್ಲೆಗ್ ಅವು ನಿಕ್ಲೆ ಪಿರವ್ಗೆ ಹೆಲ್ಪ್ ಆಪುಂಡು ಏಪಂಡಲ್ಲ ನಂಗೆ ದಾದನಲ್ಲ ಜಾಬ್ದ ಪ್ರಾಬ್ಲಮ್ ಆಂಡ ಆತನ ಒಯ್ಕಂಡಲ ಒಂದು ಹಿಂದೂ ಅಂದ ಬಂಗ ಅಂದಂಡ ನಂಗೆ ಹೆಲ್ಪ್ ಆಪುಂಡು ಒಂಜಿ ಬೊಕ್ಕ ಇತ್ತ ಪೂರ ಹೌಸ್ ವೈಫ್ ನಕ್ಲೆಗ್ ಒಂದು ಪೂರ ಎಡ್ಡೆ ಬೆಸ್ಟ್ ಐಡಿಯಾ ಅದ ಏಪಂಡ ನಕ್ಳು ಇಲ್ಲದ ಬೇಲೆ ಪೂರ ಅದಕ್ಲೆ ಒಂಜಿ 2 ಗಂಟೆ 3 ಗಂಟೆ ಫ್ರೀ ತಿಕ್ಕೊಂಡಂದ ಟೈಮ್ ಆ ಟೈಮ್ ಡಾಕುಲ್ದ ಅದನ್ನೆಲ್ಲ ವೀಡಿಯೋ ಮನ್ಪೊಲಿ ವ್ಲಾಗ್ ಮನ್ಪೊಲಿ ಆತಂದಂದ ನಮ್ಮ ಕುಕಿಂಗ್ ಚಾನೆಲ್ ಮನ್ಪೊಲಿ ಅದನ್ನು ದಾದರ ಹಾಕ್ಲಿ ದಾದ ಕಲ್ತದೇ ಹಾಕ್ಲಿ ಅದನ್ನು ಕಲ್ತದಿತ್ತೆ ಹಾಕ್ಲಿ ಕಲ್ತದಿನೇನು ತೋಚ್ಪವಳಿ ಟೈಲರಿಂಗ್ ಅವು ಒಂದು ದಾದ ಗೊತ್ತಿತ್ತು ಬ್ಯೂಟಿ ಪಾರ್ಲರ್ದ ಎಂಚಿನ ಎತ್ತನಲ್ಲಿ ಹಾಕ್ಲ ಆಯ್ತಾ ವೀಡಿಯೋ ಮಂತೊಂದು ಪಾಡೊಂದು ಪೊಲಿದೆ ಒಂದು ಪೂರ ಜನಗಳು ತೂಪೇರು ಇಷ್ಟಪಡಪೇರು ಸೊ ಅಕ್ಳಿಗೆ ಒಂಜಿ ಅವು ಬಿಸ್ನೆಸ್ ಎಲ್ಲ ಕಡೆ ಹಾಕೊಂಡು ಬೊಕ್ಕ ಒಂಚೂರು ಅಕ್ಲ ಟಾರ್ಗೆಟ್ ರೀಚ್ ಆದು ಅಕ್ಳಿಗೆ ಒಂಚೂರು ಕಾಸು ಬರೋದು ಶುರು ಅಂಡ ಬೊಕ್ಕ ಅಕ್ಳಿಗೆ ಆಯ್ತಾ ಖುಷಿ ಆಗೋಣ ನಾನು ಎಲ್ಲ ಕುಲೊಂದು ಒಂಚೂರು ಅರ್ನಿಂಗ್ ಮಂತೊಂದಿಲ್ಲ ಯೂಟ್ಯೂಬ್ ಹೊಡೆದ ಹತ್ರ ಪಂಡದು ಸೊ ಇನ್ನು ನಿಕ್ಲಿಗೆ ಒಂಜಿ ಮೇಯ್ನ್ ಪಾಯಿಂಟ್ ಎರಡಲ್ಲ ನನ್ನ ಯೋಚನೆ ಮಂತಜ್ಜಂಟ ಇನ್ನೇ ಸ್ಟಾರ್ಟ್ ಮನ್ಪ್ಲೆ ಈ ವಿಡಿಯೋ ನಿಕ್ಲು ಏಪ ತೂಪರ ಆನೇ ಒಂಜಿ ಮನಸ್ಸು ನೆನಪಲೆ ಯಾಲೊಂಜಿ ಯೂಟ್ಯೂಬ್ ಮನ್ಪ ಪಂಡದು ದಾಲ ಬುಡ್ಚಿ ಎಂಕ್ ಜಸ್ಟ್ ಒಂಜಿ ಮೊಬೈಲ್ ಇತ್ತನೆ ಯಾವ ಪಂಡದು ನಿಕ್ಲು ಯೂಟ್ಯೂಬ್ ಸ್ಟಾರ್ಟ್ ಮನ್ಪ್ಲೆ ಸೊ ಐಕ್ ದಾದಂಡಲ ನಿಕ್ಲಿಗೆ ಐಡಿಯಾದೆಲ್ಲ ಕಮ್ಮಿ ಇತ್ತು ಎಂಕ್ಲಿಗೆ ಗೊತ್ತುಜ್ಜಿ ಅವು ಗೊತ್ತುಜ್ಜಿ ಇಂದು ಗೊತ್ತುಜ್ಜಿ ಇತ್ತನೆ ಇಂಕ ಕಾಮೆಂಟ್ ಪಾಡಲಿ ಸೊ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತಂದಂಡ ಒಂಜಿ ಲೈಕ್ ಕೊರಲಿ ಅಂಚೆನೆ ಕಾಮೆಂಟ್ ಪಾಡಲಿ ಸೊ ನಾನೊಂಜಿ ಹೊಸ ವಿಡಿಯೋ ತಿಕ್ಕಗ ಅತ್ನೆ ಮುಟ್ಟ ಕ್ರಿಯೇಟ್ ಮಲ್ತೊಂದು ಪ್ಲೇ